ಹಾಯ್ ಮತ್ತಿರಿಕ್ಲ ಹಾಯ್ ಪಂದೆ ಏನಿದೆ ವಿಡಿಯೋ ನಾನು ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ಅಂಚೆ ನನಗೆ ಫಸ್ಟ್ ಟೈಮ್ ತಿನ್ನಿಂದ ಸಬ್ಸ್ಕ್ರೈಬ್ ಮಲ್ಜಲ್ಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೆ ಲೈಕ್ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ತುದು ಸಪೋರ್ಟ್ ಮಲ್ಪ್ಲೆ ಇನ್ನು ನಾನು ಒಂಜಿ ಮೀನ್ ಫ್ರೈದ ರೆಸಿಪಿ ನಿಕಾಲ್ನೊಟ್ಟು ಶೇರ್ ಮಲ್ಪೆ ನಿಕ್ಲೆಗ್ ಟೈಟಲ್ ತುದೆ ಗೊತ್ತುಂಡು ಏನ ಮೀನು ಬಂದು ಅಂಡ್ ಆ ಮೀನು ನಾನು ಎಂಚ ಟೇಸ್ಟ್ ಅದು ಮಲ್ಪೊಲಿ ಬಂದು ಇಂಥ ವಿಡಿಯೋ ಶೇರ್ ಮಲ್ಪೆ ವಿಡಿಯೋನ ಕಂಟಿನ್ಯೂ ತೂಲೆ ಇದು ಎಂಚ ಮಲ್ಪೊಂದು ಬಂದು ತೂಕ 7 ಇರ್ಪೆ ಮೀನುಂಡು ಐಟೊಂಚಿ ಮುಜಿನಾಲ್ ಇರ್ಪೆ ಮಸ್ತ್ ಮಲ್ಲ ಮಲ್ಲ ಉಂಡು ಇಟ್ಲೆ ಒಂದು ತೂವರೆ ಒಂತೆ ಕಪ್ಪು ಬೊಲ್ದು ತೋಜಿದಿಪ್ಪು ಮೀನು ಒಂತೆ ಚಪ್ಪೆ ಅಂಡ ರುಚಿ ಉಂಡು ಅವನ್ ಎಂಚ ಮಲ್ಪುನ್ ಪಂದೆ ಅನ್ಪನ್ಪೆ ಫಸ್ಟ್ಡ್ ಕೆಲವು ಮೀನು ಅಂತೆ ಮಲ್ಲ ಉಂಡು ಕೆಲವೊಂತೆ ಕಿನಿ ಕಿഞ്ഞ ಉಂಡು ಮೀನುಡು ಮಾಸ ಜಾಸ್ತಿ ಉಂಡು ನೆತ್ತ ಒಂದು ಫ್ರೈಕೆ ಲಾಯ್ಕ್ ಆಪಿನ್ ರಸೋಕೆ ಎಡ್ಡೆ ಆಪುಜಿ ಇತ್ತೆನ ಮಾಮಿ ಮೀನು ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲೆರ್ದುಲೆ ಮೀನೊಂದು ಸುತ್ತಡೆ ಕುತ್ತುದು ಪೊಡಸ್ದೆತ್ತದು ಚೂಲಿದೆತ್ತು ಮಲ್ತೊಂದುಲ್ಲ ಇಂಕುಲು ಚೂಲಿದೆತ್ತುಲೆ ಲುಂಬುದು ಪೂರ ರೆಡಿ ಮಲ್ತದು ಕಂದೇನ ಮೀನುಡು ಮಾಸ ಮಾಸ ತೋಜುಂಡು ಮೀನು ಭಾರಿ ಶೋಕ್ ಉಂಡು ಫ್ರೆಶ್ ಮೀನು ತೂವನಗ ನಿಕ್ಲೆ ಗೊತ್ತಾಪುಂದುಲೆ ಫ್ರೆಶ್ ಮೀನುಂಡು ಮುಂದಿನತ್ತೆ ಒಂಜಿ ಬಟ್ಟಲ್ಗೆ ಪಾಡೋನು ಏನು ಒಂದು ಮೀನನ್ನು ಮಸಾಲ ರೆಡಿ ಮಲ್ಪರೆಗ ಸುರುಡು ಒಂದು ಬಿಸಿಲು ಹಿಡ್ದಿತ್ತು ಬಟ್ಟಲು ಪಾಡುವೆ 7 ಮೀನುಂಡು ಒಂಜಿ ಮೂಜಿ ಮೀನು ಕಿಂಜ ಸೈಜ್ ಬೊಕ 4 ಮೀನು ಮಲ್ಲ ಉಂಡು ಒಂದು ಏನು ಪಂಡತೆ ಮೀನು ಒಂತೆ ಚಪ್ಪೆ ಇಪ್ಪುಂಡು ಐಕೋಸ್ಕರ ಫಸ್ಟ್ ನಮ್ಮ ಮ್ಯಾರಿನೇಟ್ ಮಲ್ತದು ಮಂಜೊಲು ಬೊಕ್ಕ ಉಪ್ಪು ಅಂತೆ ಬೊಕ ಪುಳಿಗೆ ಪುಳಿಲ ಪಾಡೊಲಿ ಯಾನ್ ಮಾತ್ರ ನೀ ಲಿಂಬೆ ಯೂಸ್ ಮಲ್ತೊಂದುಲ್ಲೆ ಒಂಜಿ ಲಿಂಬೆ ಪುಳಿ ಪಾಡೊಂದುಲ್ಲೆ ಸುರುಟು ಒಂದು ಸ್ಟೆಪ್ ಮಲ್ಪೊಡು ದೇಕ್ ಪಂಡ ಮಸ್ತ್ ಜನ ಎನ್ನುವೆರು ಇರ್ಪೆ ಮೀನು ಚಪ್ಪೆ ನಮ್ಮ ಬೊಕ್ಕ ಮಸಾಲ ಪಾಡ್ಡತ್ತು ಮಸಾಲ ಮುಂಚಿ ಮಸಾಲ ಪಾಡೋಡು ದುಂಬು ಒಂದು ಮಸಾಲ ರೆಡಿ ಮಲ್ಪೊಡು ಒಂದು ಮುಚ್ಚಿ ಬಗ್ಗೆ ಪಾಡ್ದು ನಮ್ಮ ಫಸ್ಟ್ ಒಂಜಿ 2 ಗಂಟೆ ಮ್ಯಾರಿನೇಟ್ ಮಲ್ತು ದೀವೋಡು ಒಂದೇನು ಬಿತ್ತು ಬುಡ್ದಿತ್ತು ನಾವೇನು ಗೆತ್ತೀನಿ ನಾನು ಸರಿ ನೆನ್ ಮ್ಯಾರಿನೇಟ್ ಮಲ್ಪಕ ಸರಿ ಮಿಕ್ಸ್ ಮಲ್ತದು 2 ಗಂಟೆ ಬುಡ್ಕ ಅದು ಉಪ್ಪು ಬೊಕ ಪುಳಿ ಒಯ್ತು ನೋಡು ಮೀನು ಚಪ್ಪೆ ಇತ್ತುಂಡಲ್ಲ ಟೇಸ್ಟ್ ಆಪುಂಡು ಗೊತ್ತಾಪುಜಿ ಚಪ್ಪೆ ಮೀನು ಪಂದು ಲಾಯ್ಕ್ ಟೇಸ್ಟ್ ಇಪ್ಪುಂಡು ಪೂರ ಮೀನುಗ್ಲ ಲಾಯ್ಕ್ಡ್ ಯಾನ್ ಮಂಜೊಲು ಉಪ್ಪು ಪುಳಿ ತಾಗವನ್ವೆ ತಾಗದು నేను ఫ్రిడ్జ్ దీపే పిదేలా దీవొలి దాని తొందర అయిపోచి నేను ఫ్రిడ్జ్ దీవొందుల్ಲೆ నేను ఒక్క యానొంజి ಸ್ಪೆಷಲ್ ಪುಳಿ ಪಾಡ್ವೆ ಇನ್ನಿ ನೆಕ್ ಪುಣ್ಕೆ ಪುಳಿ ಕಾಯಿ ಪುಣ್ಕೆ ಪುಳಿ ಉಂಡತೆ ಆ ಬೂರ್ದಿನ ಇಂಕೊಂದು 4 ತಿಕ್ಕೊಂಡು ಅವೇನು ಮಿತ್ತದ ಚೂಲಿ ಪೂರ ದೆತ್ತದು ಬೊಕ್ಕ ಐತ ಬೀಜ ದೆತ್ತದು ಮುಲ್ದೀತದುಲೆ ಒಂಜಿ ಐನ್ ಪುಳಿ ಯೂಸ್ ಮಲ್ತೆ ಒಂದೇನು ಮಿಕ್ಸಿ ಜಾರ್ ಪಾಡುಂಡೆ ಅಂಚನೆ ಬ್ಯಾಡ್ಗೆ ಮುಂಚಿ ಒಂಚೂರು ಮಂಜೋಲು ఒక ಉಪ್ಪು ಶುಂಠಿ ಬೆಳ್ಳುಳ್ಳಿಲ ಪಾಡೋಡು ಒಂಜಿ ಸ್ಕಿಪ್ ಮಲ್ಪೊಡ್ಚಿ ಈತೇನು ಸಣ್ಣ ಒಂಜಿ ಪೇಸ್ಟ್ ಮಲ್ತೊನ್ಗ ಇಲ್ಲಿ ಕಲರ್ಫುಲ್ ಆಯ್ನ ಒಂಜಿ ಪೇಸ್ಟ್ ರೆಡಿ ಆತುಂಡು ಪುಳಿ ಏನು ಫಸ್ಟ್ ಪಾಡ್ದೆ ಬೊಕ್ಕಲ ಪಾಡೊಂದುಲ್ಲೆ ಒಂಚೂರು ಪುಲ್ಪನೆ ಅದು ಲಾಯ್ಕ್ ಆಪುಂಡವು ಈತೆ ಮ್ಯಾರಿನೇಟ್ ಮಲ್ತಿನ ಮೀನಿಗೆ ಒಂದು ಮಸಾಲನ್ನು ಮಿಕ್ಸ್ ಮಲ್ಪೊಡು ಒಂದೇನು ಉಂಡತೆ ಖಾಲಿ ಮಸಾಲ ಫ್ರೈಲ ಮಲ್ಪರೆ ಆಪುಂಡು ಬೊಕ್ಕ ರವಾ ಫ್ರೈಲ ಮಲ್ಪರೆ ಆಪುಂಡು ಯಾನ್ ಮಸಾಲ ಫ್ರೈ ಮಲ್ಪೊಂಡ ನೆಕ್ ಕಾರ್ನ್ಫ್ಲೋರ್ ಪಾಡ್ದೆ ಕಾರ್ನ್ಫ್ಲೋರ್ ಪಾಡ್ದು ಇಚ್ಚಿನ ಒಂಜಿ ತೆತ್ತಿಲ ಪಾಡೋಲಿ ಕಾರ್ನ್ಫ್ಲೋರ್ದ ಬದಲ್ಗೆ ಪಾಡ್ದು ಖಾಲಿ ಎಂಚನೆ ತಗೊಟ್ಟು ಮಸಾಲ ಫ್ರೈ ಮಲ್ಪೊಲಿ ರವಾ ಫ್ರೈ ಮಲ್ಪುಂಡ ನೆಕ್ಕೆ ಬೊಕ್ಕ ಮಸಾಲ ತಾಗ ದೀದಿಪ್ಪತ್ತಲಿ ಬೊಕ್ಕ ರವೊಟ್ಟು ಡಿಪ್ ಮಲ್ತದ್ಲೆ ರವಾ ಫ್ರೈಲ ಮಲ್ಪರೆ ಆಪುಂಡು ಎಂಕಿಷ್ಟ ರವಾ ಫ್ರೈ ಅಂಚದು ಯಾನ್ ರವಾ ಫ್ರೈ ಮಲ್ತೊಂದುಲ್ಲೆ ಡೈರೆಕ್ಟ್ ಅದು ಮಸಾಲ ಫ್ರೈ ಮಲ್ಪರೆಗ್ಲ ಆಪುಂಡು ಇತ್ತೇನು ಮಸಾಲೋಡು ಮ್ಯಾರಿನೇಟ್ ಮಲ್ಪೆ ಒಂದು ಮೀನು ದಾತೆ ಗೊತ್ತುನೆ ಮೀನು ಮಸ್ತ್ ರುಚಿ ನಮ್ಮ ಹೊರ ತಿಂಡಡೊನ್ನತಿ ಬೊಕ್ಕ ತಿನ್ಕಂದಪ್ಪುಂಡು ಆಂಡ ಮಲ್ಪುನ ಸ್ಟೆಪ್ ಮಾತ್ರ ಕರೆಕ್ಟ್ ಇಪ್ಪುಡು ಇಚ್ಚಿನ ಚಪ್ಪೆ ಚಪ್ಪೆ ಆಪುಂಡು ಆತೆ ಇಂಚ ಮಲ್ತಂಡ ಅವು ಮೀನು ಭಾರಿ ರುಚಿ ಆಪುಂಡು ಬೊಕ್ಕ ಅದಗದಗನೆ ಫ್ರೈ ಮಲ್ತುಂಡು ಮಸಾಲ ಸರಿ ಚಪ್ಪೆ ಇಪ್ಪುಂಡತೆ ಮೀನು ಮಸಾಲ ಸರಿ ಒಯ್ತು ದುಪ್ಪುಜಿ ಅಂಚಾದು ಚಪ್ಪೆ ಚಪ್ಪೆ ರುಚಿ ಇಜ್ಜಿ ತಿನ್ನುವ ಮಸಾಲ ಪಾಡ್ದಿಲ್ಲ
ಬೊಕ್ಕೊಂಚಿ 2 ಗಂಟೆ ಬುಡ್ದು ಮೀನನ್ನು ಫ್ರೈ ಮಲ್ತುನ ಭಾರಿ ಶೋಕ್ ಆಪುಂಡು. ಮಸಾಲ ಮ್ಯಾರಿನೇಟ್ ಮಲ್ತಾಂಡಿತ್ತು 2 ಗಂಟೆ ಬುಡ್ದು ಇಕ್ಲೆಗ್ ಎಂಚ ಉಂಡು ಪಂದ್ ತೋಜಾತುಲೆ. ಮ್ಯಾರಿನೇಟ್ ಆತನ ಭಾರಿ ಶೋಕುಡು ಮಸಾಲ ಪಾಡ್ದಿನ ರೆಡಿ ಉಂಡು. ಇತ್ತೆ ಫ್ರೈ ಮಲ್ಪೊಲಿ ಏನು ಪಂಡದೆ ಡೈರೆಕ್ಟ್ಲ ಫ್ರೈ ಮಲ್ಪೊಲಿ. ಅಂಕ್ ರವ ಫ್ರೈ ಇಷ್ಟ ಪಂದ ಅಂಚೆನ ರವಟು ಫ್ರೈ ಮಲ್ಪೆ. ಡೈರೆಕ್ಟ್ ಮಲ್ಪೊಂಡ ನಿಕ್ಕುಲ್ಲ ಅವು ಡೈರೆಕ್ಟ್ಲ ಮಲ್ಪೊಲಿ ದಾಲ ಮಸಾಲ ಬುಡ್ಪುಜಿ. ಒಂದೇನು ಒಂಚೂರು ವಿಡಿಯೋ ಉಂಡತೆ ಅಪ್ಲೋಡ್ ಮಲ್ಪನ ಲೇಟ್ ಆಣೆನ್ನ ಮಗೆ ಬೈದಿಪ್ಪನಕ ಮಲ್ತಿನ ಒಂದು ವಿಡಿಯೋ ಮಸ್ತ್ ಲೇಟ್ ಒಂಜಿ ವರ್ಷ ಬುಡ್ದು ಪಾಡೊಂದುಲ್ಲೆ ಒಂದು ವಿಡಿಯೋನು ಲೇಟ್ ಅಪ್ಲೋಡ್ ಮಲ್ತೊಂದುಲ್ಲೆ. ಕಾಯಕ್ಲ ರವ ಫ್ರೈ ಇಷ್ಟನೇ ಅದಕ್ಕೋಸ್ಕರ ಇಂಕುಲು ರವ ಫ್ರೈ ಮಲ್ತ ಇಲ್ಲಿ ರವ ಕೊಡಿ ಕಡೆಯನ್ನು ಸ್ಪ್ರೆಡ್ ಮಲ್ತೆ. ಇದು ಒಂಚಿ ತವಕ್ಕು ಒಂದು ತಾರೆದ ಎಣ್ಣೆ ಪಾಡ್ದೆ ಒಂದು ಮೀನನ್ನು ಫ್ರೈ ಮಲ್ಪರಕ್ಕೆ ಪಾಡಿ ಮೀಡಿಯಂ ಫ್ಲೇಮೋಡು ಫ್ರೈ ಮಲ್ಪೊಡು. 2 ಸೈಡ್ ಇಂಚಿಡ್ ಬೊಕ್ಕ ಸೈಡ್ಲ ಬಾರಿ ಶೋಕ್ ಹಾಕೊಂಡು ಸೈಡ್ಲ ಐತೆ ಟರ್ನ್ ಮಲ್ಪಾಡ್ದ ಅಂಚನೆ ಟರ್ನ್ ಮಲ್ತು ಫ್ರೈ ಮಲ್ಪೊಡು ನಮ್ಮ. ಅದಾಗ ಬಾರಿ ಒಂಜಿ ಶೋಕುದ ಟೇಸ್ಟ್ ಅನ್ನೆಡು ಮಾಸ ಮಸ್ತ್ ಇಪ್ಪುಂಡು ತೂಲೆ ನಿಕ್ಲೆ ಮೀನು ತೂವನೇ ಗೊತ್ತಾದಿಪ್ಪು ರುಚಿಲ ಭಾರಿ ಶೋಕ್ ಇಪ್ಪುಂಡು. ಇಂಚ ಮಾತ್ರ ಫಸ್ಟ್ ಡೋರ ಉಪ್ಪು ಬೊಕ್ಕ ಪುಳಿ ಮಂಜೋಲ್ ಪಾಡ್ದು ನಮ್ಮ ಮ್ಯಾರಿನೇಟ್ ಮಲ್ತದು ಇವಳು 4 ಸೈಡ್ಲ ಪೂರ ಫ್ರೈ ಆಡ್ನಿಕ್ಲೆಗ್ ತೋಜುಂಡತಿ ಶೋಕ್ ಅದು ಫ್ರೈ ಆತನ ಬಂದು ಬರೀ ಸೂಪರ್ ಆಪುಂಡು. ನಿಕ್ಕುಲ್ಲ ಡ್ರೈ ಮಲ್ತದು ತೂಲೆ ಫ್ರೈ ಆತನ ದಿಪ್ಪು ಏನು ಅಂಚನೆ ಚೂರು ಲೆಮನ್ ಜ್ಯೂಸ್ ಪಾಡ್ದು ನಿಕ್ ಮೀನು ನೊಂಜಿ ತಿನ್ನೋಡು ಸೂಪರ್ ಟೇಸ್ಟ್ ಆಪುಂಡು. ನಿಕ್ಕುಲ್ಲವರ ಟ್ರೈ ಮಲ್ತುಲೆ ಯಾನ್ ಮಲ್ದಿನ ಮೀನಿಂಗ್ ಮಸ್ತ್ ಶೋಕ್ ಆಂಡ್ ನಿಕ್ಕುಲು ತೂದಿಪ್ಪರ ಒಂದಿಂಚ ಮಲ್ದನ ಲಾಯ್ಕೆ ಆಪುಣಂದು ಇಷ್ಟ ಅಂಡ ಲೈಕ್ ಮಲ್ಪರೆ ಮದೆ ಪುಡ್ಚಿ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರಂದಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಬಂದು ಇನ್ನಿತ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ತೊಂದುಲ್ಲೆ. ಓಕೆ ಬಾಯ್.